ಹಲೋ ಮಾತೆರೆಗ್ಲಾ, ನೆಕ್ಕ್ ದುಂಬುದ ಸ್ವರಕುಲೆನ ವಿಡಿಯೋನು ತೂಯರತ್ತ? ತೂದಿಜ್ಜಾರಂಡ ಪ್ರೊಫೈಲ್ಗ್ ಪೋದು ತೂಲೆ. ಇನಿ ನಮ ವರ್ಣಮಾಲೆದ ವ್ಯಂಜನಾಕ್ಷರಲೆನ್ ಬರೆಯರ ಕಲ್ಪುಗತೆ. ಸುರು ಮನ್ಪುಗತ. ಸುರುತ ವ್ಯಂಜನಾಕ್ಷರ ಕ. ಉಂದೆನ್ ಇಂಚ ಬರೆಂಡ ಆಂಡ್. ಬೊಕ್ಕ ಉಂದು ಖ ಅಕ್ಷರ. ಕನ್ನಡಡ್ ಇತ್ತಿಲಕನೆ ಒಂತೆ ಚೇಂಜಸ್ ಉಂಡು ಆತೆ. ಬೊಕ್ಕ ಉಂದು ಗ. ಬೊಕ್ಕ ಉಂದು ಮಲ್ಲ ಘ ಅಕ್ಷರ. ನೆಕ್ಸ್ಟ್ ಅಕ್ಷರ ങ. ಉಂದು ನಮ್ಮ ಕನ್ನಡಡ್ ಈ ಬರೆಪತೆ ಅಂಚ ಬರೆಂಡ ಆಂಡ್. ನೆಕ್ಸ್ಟ್ ಉಂದು ಚ. ಬೊಕ್ಕ ಉಂದು ಮಲ್ಲ ಛ ಅಕ್ಷರ. ಬೊಕ್ಕ ಉಂದು ಜ. ನೆಕ್ಸ್ಟ್ ಉಂದು ಮಲ್ಲ ಝ ಅಕ್ಷರ. ನೆಕ್ಸ್ಟ್ ಅಕ್ಷರ ಪಂಡ ಞ. ಉಂದೆನ್ ಇಂಚ ಬರೆಂಡ ಆಂಡ್. ನೆಕ್ಸ್ಟ್ ಇಂಗ್ಲಿಷ್ ದ ಎಸ್ ಬರೆಲಕ ಬರೆಂಡ ಅವು ತುಳುಟ್ಟು ಟ ಅಕ್ಷರ. ಬೊಕ್ಕ ಮಲ್ಲ ಠ ಅಕ್ಷರ ಮಸ್ತ್ ಸುಲಭ. ಕನ್ನಡಡ್ ಬರೆಪುಲಕನೆ ಮಿತ್ತ್ ಅಡ್ಡಗೆರೆ ಪಾಡ್ಜಿಂಡ ಆಂಡ್. ನೆಕ್ಸ್ಟ್ ಡ ಬೊಕ್ಕ ಮಲ್ಲ ಢ ಬರೆಪುಂಡಲ ಮಸ್ತ್ ಸುಲಭ. ಕನ್ನಡಡ್ ಬ ಅಕ್ಷರ ಬರೆಪಾತ ಅಂಚ ಬರೆಂಡ ತುಳುಟ್ಟು ಅವು ಡ ಅಕ್ಷರ. ಬೊಕ್ಕ ಮಲ್ಲ ಢ ಇಂಚ ಬರೆಪುಂಡು. ಕನ್ನಡಡ್ ಬಿ ಬರೆಪಾತ ಅಂಚನೆ. ನೆಕ್ಸ್ಟ್ ಣ ಇಂಚ ಬರೆಂಡ ಆಂಡ್. ನೆಕ್ಸ್ಟ್ ತ, ಥ, ದ, ಧ ಬೊಕ್ಕ ಣ ಇಂಚ ಬರೆಂಡ ಆಂಡ್. ನೆಕ್ಸ್ಟ್ ಪ, ಫ, ಬ ಬೊಕ್ಕ ಮಲ್ಲ ಭ ಬೊಕ್ಕ ಮ ಈ ಥರ ಬರೆದು ಕಲ್ತಂಡ ಸುಲಭ. ಕಡೆಕ್ ನಮ ಯಾರಲಾವಾಗ ಬರ್ಕ. ಉಂದೆನ್ ಎಂಚ ಬರೆಪುನ ಅಂದ್ ತೆರಿದ್ ಮಾತಾ ಅಕ್ಷರಲೆನ ಪರಿಚಯ ಮಲ್ತೊನಗ ಅತೆ. ನೆಕ್ಸ್ಟ್ ಯಾ ಎಂಚ ಬರೆಪುನ ಪಂಡ ಇಂಚ ಬರೆಂಡ ಆಂಡ್. ಬೊಕ್ಕ ಕನ್ನಡದ ಲಾ ಅಕ್ಷರನ್ ಉಲ್ಟ ಬರೆಂಡ ಅವು ತುಳುಟ್ಟು ರಾ ಅಕ್ಷರ ಆಪುಂಡು. ನೆಕ್ಸ್ಟ್ ಲ ಅಕ್ಷರ. ಉಂದು ಮಾತೆರೆಗ್ಲ ಸುಲಭಡೆ ನೆಂಪುಡು ಒರಿಯುಂಡು. ದಾಯೆ ಪಂಡ ಕನ್ನಡಡ್ ಬರೆಯಿಲೆಕ್ಕನೆ ಸೇಮ್ ಟು ಸೇಮ್ ಲ ಅಕ್ಷರ ಇಂಚನೆ ಬರೆಪುನ. ನೆಕ್ಸ್ಟ್ ವ ಅಕ್ಷರ ಎಂಚ ಬರೆಪುನ ಅಂದ್ ತೂಕ. ವ ಅಕ್ಷರ ಇಂಚ ಬರೆಂಡ ಆಂಡ್. ಉಂದೆನ್ ಕನ್ಫ್ಯೂಸ್ ಮಲ್ತೊನೊಡ್ಚಿ. ದಾಯೆ ಪಂಡ ಉಂದೆನೆ ಉಲ್ಟ ಬರೆಂಡ ಅವು ಗ ಅಕ್ಷರ ಆಪುಂಡು. ಅಂಚ ವ್ಯತ್ಯಾಸ ಕರೆಕ್ಟ್ ತೂವೊಂದು ಬರೆಯರೆ ಕಲ್ತ್ಂಡ ಆಂಡ್. ಬೊಕ್ಕ ಉಂದು ಶ ಅಕ್ಷರ. ಕನ್ನಡದ ಶಂಕ ಶ ಉಂಡತೆ ಆ ಶ. ನೆಕ್ಸ್ಟ್ ಕುಡೊಂಜಿ ಶ ಬರ್ಪುಂಡತೆ, ಷಟ್ಪದಿ ಷರತ್ತು ಉಂದು ಬರೆಪತೆ ಅವು ಶ. ಅವೆನ್ ಇಂಚ ಬರೆಂಡ ಆಂಡ್. ಬೊಕ್ಕ ಸ. ನೆಕ್ಸ್ಟ್ ಉಂದು ಹ ಅಕ್ಷರ. ಕಡೆತ ಅಕ್ಷರ ಳ. ಉಂದೆನ್ ಇಂಚ ಬರೆಂಡ ಆಂಡ್. ಮಾತ ಅಕ್ಷರೊಲೆನ್ ಬರೆದ್ ಕಲ್ತ್ಂಡ ಮಸ್ತ್ ಸುಲಭ. ಆಸಕ್ತಿ ಕೊರ್ದು ಕಲ್ತ್ಂಡ ನಮಕ್ ಎಡ್ಡೆ. ದಾಯೆ ಪಂಡ ಬಾಸೆ ಒರಿಂಡ ನಾಡ್ ಸಂಸ್ಕೃತಿ ಒರಿಯುಂಡು. ಬರವು ಸರವುದ ನೆಕ್ಸ್ಟ್ ಕ್ಲಾಸ್ ಡ್ ನಮ ಒತ್ತಕ್ಷರೊಲೆನ್ ಬೊಕ್ಕ ತುಳುಟ್ಟು ಸಂಖ್ಯೆಲೆನ್ ಎಂಚ ಬರೆಪುನ ಅಂದ್ ತೂಕತೆ. ಸೊಲ್ಮೆಲು.